ಹಾಯ್ ಯಾನ್ ನಿಗಲ ಮಲ್ಲಿಕ ಯಾನಿತ್ತೆ ಬೂತಾಯಿ ಪುಳಿ ಮುಂಚೆ ಎಂಚ ಮಲ್ಪುಂಡು ಬಂದು ನಿಗಲಿಗೆ ಪನ್ಪೆ ಇತನ್ ಮಲ್ಲ ಮಲ್ಲ ಎಡ್ಮ ಬೂತಾಯಿಗೆ ತಂದೆ ಏನು ಈತ ಬೂತಾಯಿಗೆ ಏತ್ ಪೂರ ಮಸಾಲ ಬೋಡು ಬಂದು ನಿಗಲೆ ಪನ್ಪೆ ಇತ್ತೆ ಫಸ್ಟಿಗೆ ಏನು ಬ್ಯಾಡ್ಗೆ ಮುಂಚಿಗೆ ತಂದೆ ಒಂಚಿ 10-15 ಮುಂಚಿಗೆ ತಂದು ಒಂದು ಆತು ಖಾರ ಹೆಚ್ಚಿ ಏರಿ ಖಾರ ಜಾಸ್ತಿ ಬೋಡು ಖಾರಗೆ ತಂದು ಕಮ್ಮಿ ಖಾರದಗಳು ಕಮ್ಮಿಗೆ ತಂದು ಅರ್ಧ ಚಮಚ ಸಾಸಿವೆಗೆ ತಂದೆ 1 ಚಮಚ ಜೀರಿಗೆ 1 ಚಮಚ ಓಮ 1 ಚಮಚ ಮಂಜಲ್ದ ಪುಡಿ ಬಕ್ಕೊಂಜಿ ಇತ್ತು ನೀರುಳ್ಳಿ ಬಕ್ಕೊಂಜಿ ಐನಾಜಿ ಎಸಳು ಬೆಳ್ಳುಳ್ಳಿ ಬಕ್ಕೊಂಜಿ 2 ಚಮಚ ಕೊತ್ತಂಬರಿ ಬಕ್ಕೊಂಜಿ ಇತ್ತು ಶುಂಠಿಗೆ ತಂದು ಏತು ಸಾಸಿವೆಗೆ ತಂದು ಆತೆ ಮೆತ್ತೆಲಾಗೆ ತಂದು ಇತ್ತೇನ ಒಂದು ಪುಳಿ ಒಂಜಿ ಕಪ್ಪು ಪುಳಿತ ನೀರಿಗೆ ತಂದು ಒಂದು ಜಾರಿಗೆ ತೋಡ್ದ ನೀರು ಈ ಜಾರಿಗೆ ತೋಡ್ದ ನೀರು ಮಸ್ತ್ ಪುಳಿ ಇಪ್ಪುಂಡು ಪುಳಿ ಮುಂಚಿಗೆ ಲಾಯ್ಕಪ್ಪು ಈತ್ ಮಸಾಲನು ಯಾನಿ ಈ ಜಾರಿಗೆ ತೋಡ್ದ ನೀರು ಪಾಡ್ದು ಇತ್ತು ಗ್ರೈಂಡ್ ಮಲ್ಪೆ ಹಿಡ್ದುಂಬೇನು ಒಂದು ರಸಕ್ಕೆ ಪಾಡ್ನ ಪೂರ ಏನಂದು ಗೆತ್ತೊಂದು ನೆನ್ಪನ್ಪೇನು ಐನಾಜಿ ಕಾಯಿ ಮುಂಚಿ ಬಕ್ಕ ಒಂದು ಬೇರ್ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು 2 ಐತಿತ್ ಮಲ್ಲ ಟೊಮೆಟೊ ಬಕ್ಕ ಬೆಳ್ಳುಳ್ಳಿ ಬಕ್ಕ ಒಂಜಿ ಈತ್ ಮಲ್ಲ ನೀರುಳ್ಳಿಗೆ ತಂದೆ ಒಂದು ಈತ್ ಪೂರ ಒಗ್ಗರಣೆಗೆ ಬಕ್ಕ ಪಾಡ್ವೆ ಬಕ್ಕ ಒಂದು ಎಣ್ಣೆ ಇತ್ತೆಯಾನು ಪೂರ ಮಸಾಲನು ಪೂರ ಮಿಕ್ಸ್ ಮಲ್ಪದ್ದು ಗ್ರೈಂಡ್ ಮಲ್ಪೆ ಯಾಕೆಯನ್ನು ಮಿಕ್ಸಿ ಜಾರ ಪಾಡುದಿಲ್ಲ ಪೂರ ಒಂದೆಂದು ಲಾಯ್ಕ್ ಮತ್ತು ಪೇಸ್ಟ್ ಮಲ್ಪರೆ ಉಂಡಿದ್ದೆ ಸಣ್ಣ ಆವಡು ಒಂದಿತ್ತೆ ಪೇಸ್ಟ್ ಆಂಡ್ಲ ಆಯ್ಕೆ ಮತ್ತೆ ಸಣ್ಣ ಆಯ್ತಂದ್ರೆ ಇಂಚೆನೆ ಆವಡು ಕಲ್ಲರ್ಲ ಲಾಯ್ಕ್ ಬೈದು ನಿಂದು ಇಂಚ ಪೇಸ್ಟ್ ಆಂಡ ಪುಳಿ ಮುಂಚಿಗೆ ಲಾಯ್ಕ್ ಹಾಕೊಂಡು ಇತ್ತೇನು ಒಂಜಿ ಬಿಸಲೆದಿತ್ತೆ ಇತ್ತೇನು ಒಗ್ಗರಣೆ ರೆಡಿ ಮಾಡ್ತೆ ಚೂರು ಎಣ್ಣೆ ಪಡಿಯೆ ಎಣ್ಣೆ ಬೆಚ್ಚಾಯ್ಬೇಕ ಇತ್ತೇನು ಒಂಜಿ ಅರ್ಧ ಚಮಚದ ಸಾಸಿವೆ ಪಡ್ಡೆ ಸಾಸಿವೆ ಪಟ್ಟ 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 ಕಣ್ಣೆ ಬೇಕಾ ಎಣ್ಣೆಗೆ ಬೇರ್ ಸೊಪ್ಪು ಸಾಸಿವೆ ಪಟ್ಟ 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 ಕನೊಂದುಂಡು ಬೇರ್ ಸೊಪ್ಪು ಮಾಡಿ ಒಂಚೂರು ಗ್ಯಾಸ್ ಸ್ಲೋ ದೀವರು ಒಂಚೂರು ರಟ್ಟು ಮೂನೆಗೆ ರಟ್ಟು ಮತ್ತೆ ಟೊಮೆಟೊ ಪಡ್ದು ಒಂಚೂರು ಫ್ರೈ ಮಾಡ್ಬೇಕು ಆಯ್ಕೆ ಮಾಡ್ತದೆ ಟೊಮೆಟೊ ಫ್ರೈ ಆವೊಂದು ಆಯ್ಕದು ಮತ್ತೆ ಟೊಮೆಟೊ ಫ್ರೈ ಆಯ್ದಾಗ ಇದೇನು ಕಾಯಿ ಮುಂಚಿ ಪಡ್ವೆ ಟೊಮೆಟೊ ಲಾಯ್ಕ್ ಬೇಯಿಸ್ಬಿಡಾಯ್ತು ಫ್ರೈ ಆಗ ಚೆಂಡ ಲಾಯ್ಕ್ ಹಾಕೊಂಡು ಕಾಯಿ ಮುಂಚಿ ಪಡ್ವೆ ಕಾಯಿ ಮುಂಚಿ ಖಾರ ಪುಡಿ ತಿನ್ನಕು ಜಾಸ್ತಿ ಎಲ್ಲ ಪಾಡುದು ಎಲ್ಲ ಪಾಡ್ರ ಬಲ್ಲಿ ಮುಂಚಿ ಕೆಲವರಿಗೆ ಮತ್ತೆ ಕೊಡಕ್ಕಿನ ಕೈ ಪಾಡು ಮಕ್ಕಳಂತೆ ಕಾಯಿ ಮುಂಚಿ ಪುಡಿ ಕೂಡ ಜಾಸ್ತಿ ಪಾಡುದು ಯಾನೆ ಹೆಂಗ್ ಹೆಂಚಪಡಿ ತೆನ್ ಮಸಾಲ ಪೂರ ಪಾಡುದಿಲ್ಲ ಕಡೆ ದಿನ ಮಸಾಲ ಪಾಡ್ದ ಲಾಯ್ಕ್ ಮತ್ತೆ ನೋಡ್ಬೋದು ಒಂದು ಕಲ್ಲರ್ ತಿಳಿ ಮಸ್ತ್ ಲಾಯ್ಕ್ ಹೋಯ್ತು ಬ್ಯಾಡ್ಗೆ ಮುಂಚಿನ ಕಲ್ಲರ್ ಲಾಯ್ ಬರ್ಬೋದು ಅಂಚೆ ನನ್ನ ದುಂಬುದ 2 ವಿಡಿಯೋಗಳು ಎಷ್ಟೇ ಸಪೋರ್ಟ್ ಕೊಡ್ತಾರೆ ಮತ್ತೆ ಲಾಯ್ಕ್ ಕೊದ್ದಿನುಂಡು ಮಸಾಲ ಮತ್ತೆ ಕೊದ್ದಿ ಬೊಕ್ಕ ಒಂಚೂರು ನೀರು ಪಾಡುದಿಲ್ಲ ಮಸ್ತ್ ದಪ್ಪ ಮಸ್ತ್ ತೆಳು ಮಲ್ಪರೆ ಬಂದಿದ್ದೇನೆ ಒಂಚೂರು ಬಾಯಿ ಮುಚ್ಚಿ ಕೊದ್ದಿಗೆ ಉಪ್ಪು ಪಾಡಿದ್ದೇನೆ ಪಾಡ್ದಕ್ಕ ನೀರುಳ್ಳಿ ಮುರ್ದಿದ್ದೀನಿ ಪಾಡುದಿಲ್ಲ ರೇಪು ಕೊದ್ದಿನ ರೇಪು ಕೊದ್ದಿನ ನಮ್ಮೈತೆ ಮೀನ್ ಪಾಡ್ಗನಿಕ್ ರೇಪು ಲಾಯ್ಕ್ ಕೊದ್ದೊಂದುಂಡು ಮೀನ್ ಪಾಡೊಂದಿಲ್ಲ ಅಂಚನೆ ಎಂಗ್ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಬಿಡಡಿ ಮೀನ್ ಪಾಡೋದಕ್ಕೆ ಇಂಚ ಮೂಕೊಡು ಚಮಚ ಪಾಡ್ರೆ ಬಲ್ಲಿ ಮೀನ್ ಪೂರ ಪುಡಿ ಹಾಕೊಂಡು ಲಾಯ್ಕ್ ಅದು ಕೊದ್ದಿನ ಆಡುತ್ತೆ ಇದನ್ನು ಕೊತ್ತಂಬರಿ ಸೊಪ್ಪು ಪಾಡೋದಿದೆ ಒಂದು ಎಣ್ಣೆ ತಾರದ ಎಣ್ಣೆಡು ಬೆಳ್ಳುಳ್ಳಿನ ಗುದ್ದುದಿದೆ ಒಂದು ಮೀನು ಒಂದು ಕೊರಲ್ ಬರ್ಪಿನಕ್ಕೆ ಪಾಡ್ದು ಲಾಯ್ಕ್ ಮೀನ್ ಬಂದ್ ಮಾಡ್ತಿರ್ತಾನೆ ರೆಡಿ ಆಯ್ತು ನಿಮ್ಮ ಮೀನ್ದ ಟೈಪು ಇತ್ತ ಒಣ ಏರಿಗೆ ಜೋರು ಬಡ ಪಿನಕ್ಕಲಿಗೊಂದು ಪಾಡ್ದು ಉಂಟು ಬಾರಿ ಲಾಯ್ಕ್ ಹಾಕೊಂಡು
ಬಾರಿ ಒಂಚೂರು ರುಚಿ ಆತೀನಿ ಕೈಪು ನಿಕುಲ್ಲ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.